ಹೇ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚೆಲ್ಲರೂ ಮಾತೆಲ್ಲ ಹುಷಾರಿಲ್ಲರು ಪಂದೇನೊಂದಿಲ್ಲ. ಗಣೇಶ ಚತುರ್ಥಿಯ ಶುಭಾಶಯಗಳು ಮಾತರಿಗ್ಲ ಇನಿ ಗಣೇಶ ಪರ್ಬದ ಬಿಸಿ ಟಿಪ್ಪೋರು ಮಾತೆಲ್ಲ ಅಂದು ಯಾರಿತಿ ಮಸ್ತ್ ಬ್ಯುಸಿ ಇತ್ತೆ. ಇತ್ತ ತಿಂಡಿ ತಿಂದಾಯಿನಾತೆ ಇತ್ತು ಟೈಮ್ ಬರ್ತದು ಎಂಕ್ 11:45 ನಿತ್ಯ ತಿಂಡಿ ತಿಂದು ಅಂಬತ್ತಿನಾತೆ. ಸೊ ದಯಪಂಡ ಕಾಂಜಲ್ ಹಾಕದು ಇಲ್ಲಡು ಫುಲ್ ಕ್ಲೀನ್ ಮಂತದ್ದು ಫಸ್ಟ್ಗೆ ಬೊಕ್ಕ ಅಡ್ತದು ಒಚ್ಚದು ಐಡು ಬೊಕ್ಕ ಇತ್ತ ತಿಂಡಿ ತಿಂದು ಐಡು ತುಂಬು ಪೂಜೆ ಪುರ ಅಂಡು ದೇವೆರ್ನ ಬೈಲೂರು ಪೋದು ಮೌಲಿ ಇಂಚನೆ ಕೊಪ್ಪದ್ರ ಕೊಟ್ಟು ವಿಡಿಯೋ ಮಾತ ಮಲ್ಪನಾಗ ಪೋದು ಪೂ ಮಾತ ಕಂತದ್ದು ದೇವರಿಗೆ ಪೂರ ಸಿಂಗಾರ ಮಂತದ್ದು ಇತ್ತ ಪೂರ ಪ್ರಸಾದ ಮತದಿ ದೇವರಿಗೂ ಇತ್ತ ಪೂಜೆ ಮುಗಿಂಡು. ಸೊ ಇತ್ತ ತಿಂಡಿ ತಿಂದು ಬತ್ತೆ 11:45 ತಿಂಡಿ ತಿಂದು ಅಲ್ಲಿ ದೇವೇನ ಒಂದೆಟ್ಟು ಫಸ್ಟಿಗೆ ಅಲ್ಲಿ ಬಂಜಿಟ್ಟು ದೇವರಿಗೆ ಪೂಜೆ ಮಲ್ಪಡು ಅವು ನನ್ನ ತೆಡ್ಡ. ಸೊ ಅಂಚದ್ದು ಹಿಂಗದೆಲ್ಲ ಬಡ ಒಂದು ಇತ್ತಿಜಿ. ಸೊ ಅಂಚದು ಒಂಚೂರು ಚಾಪರ್ನೆ ಆತೆ ಇತ್ತೆ ಕೂಡ ಹಿಂಗೆ ಅಡಿಗೆ ಮತ್ತು ಮಲ್ಪರುಂಡು ಸುಮಾರು ಬೇಲೆ ಉಂಟು. ಸೊ ನೆಕ್ಸ್ಟ್ ಯಾನಿಕ್ಲಿಗೂ ಪೂರ ಐಬೊಕ್ಕ ಯಾನಿಕ್ಲಿಗೆ ವ್ಲಾಗನ್ನು ಕಂಟಿನ್ಯೂ ಮಾಡ್ತೇವೆ. ಈನ ಪೂರ ಇನ್ನು ಪರ್ಬಗ್ ಸ್ಪೆಷಲ್ ಮಲ್ಪುವೆ ಬಂದು ಪೂರವೆಲ್ಲ ನಿಗಳೊಟ್ಟಿಗೆ ಶೇರ್ ಮಾಡ್ತೇವೆ. ವೀಡಿಯೋ ಮಲ್ಪನೆ ಕೊಲ್ಲೋಣ ಹೆಂಗಿತ್ತು ಆಲ್ರೆಡಿ 12 ಗಂಟೆ ಆತಂಡು. ಸೊ ಪೂರ ಮೇಲೆ ಹೆಂಗೆ ಶೇರ್ ಮಾಡ್ತಾರೆ ಹಾಪುಜಿ. ಸೊ ಅಂಚದ್ದು ಪೂರ ಐಟಮ್ ಮಲ್ತಿಬೋಕ ನೀನು ಪೂರ ಐಟಮ್ ಇನಿ ಪರ್ಬಗ್ ಮಲ್ದೆ ಬಂದು ನಿಕ್ಲಿಗೆ ನಿಗಳೊಟ್ಟಿಗೆ ಶೇರ್ ಮಾಡ್ತೇವೆ. ಬೊಕ್ಕ ಹೆಂಚಿನ ಕಂಡ ಬೊಕ್ಕಲ ಬೈಲೂರಿಗೂ ಸಾರ್ವಜನಿಕ ಗಣೇಶ ಚತುರ್ಥಿಗೂ ಪೋರಂಡು ಅವೆಲ್ಲ ನಿಗಳೊಟ್ಟಿಗೆ ನೀ ಬ್ಲಾಗ್ ಶೇರ್ ಮಾಡ್ತೇವೆ. ಸೊ ನಮ್ಮನೆ ಸೋನಿಂಗ್ ಮಾತಾಡೋದು ಅವೆಲ್ಲ ನಿಕ್ಲಿಕ್ಕೆ ಪುಷ್ಪ ಬಳಿ ಹಾಂ ಚೆನ್ನ ನೀನು ಪನ್ ಇತ್ತ ಪನ್ ಬರೀ ಪದ್ರ ಕೊಡ್ತಾನೆ ಇತ್ತ ಪನ್ ಹಾಂ ತಾಕ ಇತ್ತಲ ಕೂಜನ ಬಾಲ ಐಕ್ ಮಂತು ಗೋಣಿ ಪೂಜೆ ಒಂದು ಕುಲ್ದಿನ ತುಲಗೆ ಕೂತನ್ ಮೇರ್ಗೆ ನಮ್ಮ ತೋಚ್ಪಾವ ಮೇರು ಉಳ್ಳ ಎಲ್ಲೇರು. ಸೊ ಇಡ್ಲಿ ಪುರ ಕ್ಲೀನ್ ಆತಂದ್ರೆ ದೇವೇರ್ನ ಒಂದಿಟ್ಟು ತೋಚ್ಪಾವ ತುಳಸಿದ್ದೇವೆ ಅಲ್ಲಿ ಉಳ್ಕು ತೊಗೊಂಡಿರು ಮೊಬೈಲ್ ತೊಗೊಂಡಿರು ಮೊಲು ತುಳಸಿಗೆ ಮತ್ತು ದೀಪಕ್ಕೆ ಇದು ಬರೋ ತುಳಸಿದ ಪರ್ಲತ್ತನಿ ಭಾರಿ ಖುಷಿಯ ನಿಂಗೆ ನೀವು ತುಳಸಿರೋದು ಪರ್ಬ ಸ್ಪೆಷಲ್ ಆದ ತರಕಾರಿ ಮತ್ತು ಸೇರಿದ ಸಾಂಬಾರು ಮಾಡ್ತದ್ದು ಹಪ್ಪಳ ಪಾಯಸ ಅಂಚನೆ ಮನೋಲಿಲ್ಲ ಕಡಲೆಲ್ಲ ಪರ್ದು ಸೊಕ್ಕ ಪೂರ ಮಲ್ತಿತ್ತ ಆಟ ಮಾಡ್ಬ ನಂಗೆ ಹಿಂಗೆ ಸುಮಾರು ಕೊಡ್ತಾಂಡು ಪಂಡ ಆಲ್ರೆಡಿ 12 ಗಂಟೆ ಮುಟ್ಟ ಹಿಂಗೆ ನಾನು ಕಂಡಿದ್ದ ಪೂಜೆ ಹೂಂದು ಮಾತಾಂಡ ಐಡು ಬೊಕ್ಕ ಗ್ಯಾಸ್ ಲೈನ್ತು ಖಾಲಿ ಆದಿತ್ತಂಡು ದಿಕ್ಕೆಲ್ಡು ಒಂಜಿ ಐಟಮ್ ದಿಂಡು ಸುಮಾರು ಪೊರ್ತವೇ ಹಾಕ್ಕೊಂಡತ. ಸೊ ಅಂಚದ್ದು ಮಸ್ತ್ ತಡ ಅಂಡು ಬೊಕ್ಕ ಏನು ಅಡಿಗೆ ಮಾತ್ರ ಮುಗ್ದಿನ 2 ಗಂಟೆ ಆದಿತ್ತಂಡು ಮುಗ್ಗಿ ಬೊಕ್ಕ ದೇವೇರಿ ಪ್ರಸಾದವಾದ ಇದು ಕೈ ಮುಗಿದು ನೆಕ್ಸ್ಟ್ ನಮೋನಸ್ ಬಂತು. ಹೇ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚೆಲ್ಲರೂ ಮಾತೆಲ್ಲ ಹುಷಾರಿಲ್ಲ ಪಂದೇನೊಂದಿಲ್ಲ. ಇನ್ನು ಶನಿವಾರ ವ್ಲಾಗ್ ನಾನು ಸ್ಟಾರ್ಟ್ ಮಾಡ್ತೊಂದಿಲ್ಲ. ಶನಿವಾರ ಈ ನೈಟ್ ಇಷ್ಟ 7:30ಗೆ ನಾನು ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೊಂದಿಲ್ಲ. ಕಂಡಿದ್ದಂಗೆ ವ್ಲಾಗ್ ಮಾಡ್ತಾರೆ ಐತಿ. ಸೊ ಇನ್ನು ಪರ್ಬಾತ ಅಂತ ಸೊ ಬ್ಯುಸಿ ಇರ್ತಾ ಎಲ್ಲಾಡು ಅಡುಗೆ ಮಲ್ಪನ ದೇವರಿಗೆ ಪೂಜೆ ಮಲ್ಪನ. ಸೊ ಪೂರ ಎಲ್ಲಾಡೆ ಮಲ್ತೊಂದಿತ್ತ ಸಾರ್ವಜನಿಕ ಎಲ್ಲ ಗಣಪತಿ ತಿಗುವನ ಪೋದಿತ್ತಿಜಿ. ಸೊ ಅಂಚದಿತ್ತೆ ನಾಟಕ ಉಂಡು. ಸೊ ನಾಟಕಕ್ಕೆ ತಿದ್ದಾಡ್ನಿ ಮೊರಣಿ ಈಸಿ ಬೈಡ್ಗೆ ಔಟ್ಫಿಟ್ ಉಂಡು. ಸೊ ಪಾಡೊಂದು ಎಂಚ ಕಮೆಂಟ್ ಮಾಡ್ಕೊಳ್ಳಿ. ಸೊ ಇನ್ನು ಪೂರ ತಿದ್ದಾಡ್ನಿ ಬರ್ಪಿಸಿ ಬಂದಿರ ಅಂದೆಲ್ಲ ಹಠ ಮಾಡ್ತದೆ ಮೇರೇನು ತಿದ್ದಾಡ್ತದೆ. ಸೊ ಅದಕ್ಕೆ ಓದಿ ಅನ್ನೋದು ಬ್ಲಾಗನ್ನು ಕಂಟಿನ್ಯೂ ಮಾಡ್ತಾರೆ. ಮಾ ಮಿಂಚ ತುಜನ್ನಲ್ಲೇರು ತುಳಿ ಬಾರಿ ಕೊಡ್ಲತ್ತೇರು ಮೈತೆ ಇದು ಮೂಲಿಲ್ಲ ಕಗ್ಗು ಬೈಲೂರಿಗೆ ಸೀದಾ ಪಿದಾಡಿಯ ಮೇರು ಬೈಕ್ ಡ್ರಾಪ್ ಮಾಡ್ತೇರು ನಮ್ಮನ್ನು 2 ಟ್ರಿಪ್ ಮಾಡ್ತೇರು ದಯಪಂಡ ಕತ್ತಲಾಯ್ತು. ಸೊ ಅಂಚದು ಕೂಡ ರಿಕ್ಷಾ ಬೊರ್ಚಿ ಬಂದು 2 ಟ್ರಿಪ್ ಮಲ್ತ. ಸೊ ಕಾಂಡೆದ್ದು ಮಸ್ತ್ ಬ್ಯುಸಿ ಇಪ್ಪುನ ಇರ್ದು ಇಲ್ಲಡೆ ಪೂಜೆ ಮಲ್ತಿನತ ಕಾಂಡೆಂತೂ ಪೋರೆ 5 ಗಣೇಶ ನಡಿಗೆ ಗಣಪತಿ ನಡೆ ಪೋದು ಕೈ ಮುಗಿದು ಪೂರ ಆದ ನೆಕ್ಸ್ಟ್ ಅಲ್ಪನೆ ಒಂಚೂರು ಪ್ರಸಾದ ಮತ್ತು ಗೇತೊಂದು ಕುಂಕುಮ ಬತ್ತಪ್ಪ ಹಡ್ದು ದೇವನ ಆಶೀರ್ವಾದ ಗೇತೊಂದು ನೆಕ್ಸ್ಟ್ ನಾಟಕ ತೂವರ ಕುಲ್ಲಿ 2 ಗಂಟೆದ ನಾಟಕ ಒಂಜಿ ಮನೋರಂಜನೆ ದೊಡ್ಡಗು ಒಂಜಿ ಎಡ್ಡೆ ಸಂದೇಶ ಕೊರ್ಪುನ ಒಂಜಿ ಮಲ್ಲ ಪ್ರಯತ್ನನು ಎಗಳು ರಂಗತರಂಗ ಕಲಾವಿದ ತಿಗರಿ ಮತ್ತೊಂದುಲ್ಲ ಇತ್ತೆ ಇನಿತ ಈ ವೇದಿಕೆಯಲ್ಲಿ ಎಗಲಿ ನಾಟಕ
ಸಾಲಿಡ್ ಇತ್ತಂಡು ಪ್ರಸನ್ನ ಶೆಟ್ಟಿ ಬೈಲೂರು ಮೇರ್ನ ಅವಾಯ್ ಬೊಕ್ಕ 2 ಗಂಟೆ ಸ್ಟಾರ್ಟ್ ಆಯಿನ 10:30 15 ಗಂಟೆ ಮುಗ್ಗಿಂಡು ಅವಾಯ್ ಬೊಕ್ಕ ಪೂರ ಜನ ಪಿದರ್ದು ಪೋನಾಗ ಒಂಚೂರು ಸ್ವೀಟ್ ಕಾರ್ನ್ ತಿಂದು ಮಸ್ತ್ ಬಡ ಒಂದಿತ್ತನ ಒನಸ್ ಮಂದಿ ಇತ್ತಿಜಾತ ಬೇಗ ಬತ್ತಿತ್ತ ಸೊ ಅಂಚದು ಒಂಜಿ ಸ್ವೀಟ್ ಕಾರ್ನ್ ತಿಂದು ಮೇರು ಬೊಕ್ಕ ಇಲ್ಲ ಮಟ್ಟ ಡ್ರಾಪ್ ಮಂತೇರು ಸಖತ್ತಿತ್ತಂಡು ಮಾತ್ರ ನಾಟಕ ಬುಲ್ಪರವತ್ತನ ಎಮೋಷ್ನಲ್ ಇತ್ತಂಡು ಅವಾಯ್ರ ಬೊಕ್ಕ ಯಾನು ಈ ಗಣೇಶ ಚತುರ್ಥಿಯ ವೀಡಿಯೋನ ಜಾಸ್ತಿ ಮಲ್ಪರ ಆಯ್ಚಿ ಪಂಡ ಯಾನು ವೀಡಿಯೋ ವ್ಲಾಗನ್ನು ಒಳ್ಳ ಮಲ್ಪರ ಪೋತುಜಿ ಸೊ ಅಂಚದು ಇತ್ತಿನವೇ ನಿಗಲ್ನೊಟ್ಟಿಗೆ ನಾನು ಶೇರ್ ಮಾಡಿದೆ ಸೊ ನೆಕ್ಸ್ಟ್ ಗಣೇಶ ಚತುರ್ಥಿಯ ಯಾನು ಇಲ್ಲಾಗ ಪೋಯಿನ ವೀಡಿಯೋ ಉಂಡು ಸೊ ಅವೆನ್ನ ನಿಗಲ್ನೊಟ್ಟಿಗೂ ಶೇರ್ ಮಲ್ಪ ನೆಕ್ಸ್ಟ್ ಬ್ಲಾಗಡೆ ಅಂತಿಕ್ವೆ ಅಡೆ ಮುಟ್ಟಟ್ಟಿಗೆ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ನನ್ನ ವೀಡಿಯೋ ನಿಕ್ಲಿಗೆ ಇಷ್ಟ ಆದಿತ್ತಲ್ಲ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ನಿಗಲ್ನ ಫ್ರೆಂಡ್ಸ್ಗೂ ಮಾತಾ ಶೇರ್ ಮಲ್ಪಲೆ ಪಣೊಂದು ಬೊಕ್ಕ ಈ ನಾಂಡಲ ಕಮೆಂಟ್ಸ್ ಇತ್ತನ ಕಮೆಂಟ್ಲ ಇಂಕ ಪಾಡ್ಲೆ ಪಣೊಂದು ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕೋದು ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್.